ಸರಿಯತ್ ಬಾಲೆಯಿ ಪೋಪುನ ತಾದಿ పోవోడు తూలప్పే ఈ తాది పోవోడు తూలప్పే ఈ తాదిడు పోಯಡ ಕೋಡಿಯತ್ತು ಬದುಕದ ಕೈಗಾಡಿ ಬುಳೆಪಿ ಜವ್ವಣದ ಪೊಣ್ಣು ಈ ಮಗ ಅರಳದಂತು ದಿನ ಪುರ್ಪೋ ಮಗ ಅರಳದಂತು ದಿನ ಪುರ್ಪೋ ಮಗ ನಿನ್ನ ಲಕ್ಷ್ಮೀ ದೇವಿನ ಸುರ್ಪೋ ಮಗ ತಾಮರೆದ ಐಸಿರದ ಮೋನೆದಾಳಪ್ಪೆ ಉದಿಪಿ ಸೂರ್ಯನ ಲೆಕ್ಕ ತೆಲಿಕೆಪ್ಪೆ ಉದಿಪಿ ಸೂರ್ಯನ ಲೆಕ್ಕ ತೆಲಿಕೆಪ್ಪೆ ನಿನ್ನ ಆನೆ ಮೈರುದ ನಲಿಕೆಪ್ಪೆ ಪರಪಿ ತುದೆತೋ ಲೆಕ್ಕ ಬದುಕಪ್ಪೆ ಪೊಣ್ಣನ ಬಲಿಪಿ ಉರೆತೋ ಲೆಕ್ಕ ಮನಸಪ್ಪೆ ಬಲಿಪಿ ಉರೆತೋ ಲೆಕ್ಕ ಮನಸಪ್ಪೆ ಪೊಣ್ಣನ ಮಣ್ಣ ಕಂದೆಲದಲ್ಕೋ ಸೀಲಪ್ಪೆ ಪೆದ್ಯಪ್ಪೆ ಅಮ್ಮೆರಡ ಮೋಕೇನು ದೀಲಪ್ಪೆ ಕಂಡನೆಡ ದೇವೇರಿನ ತೂಲಪ್ಪೆ ಕಂಡನೆಡ ದೇವೇರಿನ ತೂಲಪ್ಪೆ ಈ ತರೇನು ಮಾಮಿ ತಮ್ಮಲೆಗೆ ತಗ್ಗಾಲಪ್ಪೆ ಜೋಕುಲೆನು ತಾಂಗೊಂದು ಬುದ್ಧಿ ಗಜ್ಜೋನು ಪನ್ಲ ಸುರುತ್ತ ಇದ್ಯೋನು ಈ ಕೊರ್ಲ ಸುರುತ್ತ ಇದ್ಯೋನು ಈ ಕೊರ್ಲ ನೀರೆ ಕರೆಟ್ಟು ಪಿರ್ತಿ ಇಸ್ವಾಸೋಡು ದಿನ ಕರಿಲ ನಮ್ಮ ಹಿರಿಯಾಕಲು ಜೋಕುಲೆಗೆ ಬುದ್ಧಿ ಗಜ್ಜ ಪಂಡೊಂದಿತ್ತೇನ ಚಿತ್ತನ ಕ್ರಮ ಜೋಕುಲು ಪಂಡ ನಂಗೆ ಸಂತೋಷು ಜೋಕುಲು ಪಂಡ ಸರ್ವಸ್ವ ಜಗತ್ತಿಡು ಬಾರಿ ಮಲ್ಲ ಒಂಜಿ ತುಡಿಪುದ ಸುರುವಾಣಿಗೆ ತುಡಿಪು ಒಂದು ಈ ತುಡಿಪು ಸುರುವಾಯಿನ ಚೆತ್ತನ ಪೊರ್ತುಡು ತುಡಿಪು ನಿವಾರಣೆ ಆವಡನ್ನ ಅವಳೊಂಜಿ ತುಳಿಪು ಆವಡು ಮಾತೆರ್ಲ ಪಣಪನಿಗೆ ದೇವೇರಿ ಕಲ್ನಕಲು ಆ ತಂಡ ಬೇತೆ ಬೇತೆ ಋಷಿಮುಲಿ ಕಲ್ನಕಲು ಪೂರ ಬಂಡೇರಿಗೆ ಜಗತ್ತಿಡು ದೇವೇರಿನ ನನ್ನ ತೂಪುನ ದಂಡ ಎಂಚಾನ್ ಕಲಿಯುಗ ಅಂದ ಬಣ್ಣ ಪೇರು ಕಲಿಯುಗೋಡು ದೇವೇರಿ ಬಂಡ ಏರನ್ ಅವಾಗ ದೇವೇರಿ ಬಂಡೇರಿಗೆ ಅಲೆ ಕೃಷ್ಣದೇವರಾಯನ ಆಸ್ಥಾನ ಉಂಡು ಅವಲಂಜಿ ತೆನಾಲಿ ರಾಮಕೃಷ್ಣೆ ಪಣಪನಂಚತ್ತನ ಬುದ್ಧಿವಂತ ಮಂತ್ರಿ ಉಲ್ಲೆ ಆಯೆ ನೆಕ್ ಉತ್ತರ ಗೊರ್ಪೇನ್ ಐದು ಬಕ್ಕೋ ಅವಳು ಆಯನ ಆಸ್ಥಾನೋಡು ಚರ್ಚೆ ಆಪುಂಡಿಗೆ ಕೃಷ್ಣದೇವರಾಯ ಕೇಣುವೆಗೆ ದೇವೇರನ್ನು ತೊಚ್ಪೋಡು ಮಾರಯ ಮಾತಿರ್ಲ ಪಣಪೇರು ದೇವೇರನ್ನು ತೊಚ್ಪೋವನ ಇಂದು ಈಂದು ಆ ಪಂಡ ಈ ಪನ್ನುಡು ಒಂದು ಕೃಷ್ಣದೇವರಾಯೇ ಆ ತೆನಾಲಿ ರಾಮಕೃಷ್ಣಡ ಪನ್ನಾಗ ಪಣಪೇರಿಗೆ ಭಾರಿ ಸುಲಭ ದೇವೇರಿ ತೊಜ್ಪಾಯರೆ ಭಾರಿ ಸುಲಭ ಗುಂಡೊಡುಳ್ಳೇರ ದೇವೇರಿ ಕೇಂಡ ಒರಿಯೊರಿ ಮಂತ್ರಿನಕಲು ಪಣಪೇರಿಗಲೆ ಗುಂಡೊಡಿಪ್ಪುನ ದೇವೇರು ಅಲೆ ಪಲ್ಲಿಡಿಪ್ಪು ನಾವು ದೇವೇರು ಅಲೆ ಮಸೀದಿಡಿಪ್ಪು ನಾವು ದೇವೇರು ಅಂಚ ಬೆತೆ ಬೇತೆ ಕಡೆ ದೇವೇರಿನ ತುಪ್ಪವರಿಗೆ ಅಂಡ ಇವೇ ಪಣಪೇಗೆ ದೇವೇರ ಅವಳು ಬೇರ್ತೆ ಓಲ್ಲ ಇಪ್ಪುನತ್ತು ಬಲೆಂದು ಲೆತ್ತೊಂದು ಪೋನಾಗ ಒಂಜಿ ಬಾಲೆನ ಕಣತದ ಎದುರುಕೊಳ್ಳದು ದೇವೇರ ಬಂಡ ಒಂದು ಪಣಪೇಗೆ ಅವಾಗ ಆಯ ಅಡ್ಡ ಬುರ್ದು ತೆಲಿಪೇಗೆ ಒಂದು ದೇವೇರಾಯರು ಎಂಚ ಸಾಧ್ಯ ಮಾರಾಯ ಐಕ ಭಾರಿ ಸುಲಭ ದೇವರೊಂದು ಎಂಚ ತೊಚ್ಪವೆಂದು ತೂಳೆ ಎಂದು ಬಂಡೇರಿಗೆ ಆ ತೆನಾಲಿ ರಾಮಕೃಷ್ಣೆ ಅರಸುಲ್ನ ಕೈತಲಿತ್ತಿನಂಚೆತ್ತಿನ ಒಂಜಿ ಸೈನಿಕನ ಒರೆಡ್ದ ಕತ್ತಿನ ದೆತ್ತು ಬತ್ತು ಬಾಲೆಡ ಬಂಡೆಗೆ ನಿಕ್ಕಿತ್ತ ಕಡುಪು ಎಂದು ಅವಾಗ ಬಾಲೆ ಕತ್ತಿನದು ಕಸಗಸ ತೆಲಿಪುನಿಗೆ ಮುಗುರು ತೆಲಿಕೆ ತೆಲಿಪುನಿಗೆ ಅಲ್ಲೇ ಒಂದು ದೇವೇರು ತಾನು ಕಡುಪುನ ಬಣ್ಣ ಕಡುಪೆ ಬಣ್ಪನ ಚಿತ್ತನ ಪೋಡಿಗೆಜ್ಜಿ ಬೊಕ್ಕೊಂತೆ ಬೊಕ್ಕೋರಿ ಕಂಡದ ತೂದೀಪೆ ಬಣ್ಣಗ ತೂದೀಪೆ ಬಣ್ಪನ ಚಿತ್ತನ ಪೋಡಿಗೆಜ್ಜಿ ಅತ್ತುಂದಂಡ ತನಕ ನೋಪೆ ತನಕ ಕೆರ್ಪೆ ಅಂಚಮನ್ಪೆ ಇಂಚ ಬಣ್ಪೆ ಬೊಕ್ಕೋರಿಗೆ ವಂಚನೆ ಮಲ್ಪೋಡು ಪನ್ಪನ ಚಿತ್ತನ ಗುಣ ಇಜ್ಜಿ ತನ್ನ ಉಳಯೊಂಜಿ ದಿಡ್ಡೊಂದು ಪಿದಾಯಿ ಬಾಯಿಡೊಂಜಿ ಬುಡುಪನ ಚಿತ್ತನ ಕ್ರಮ ಇಜ್ಜಿ ದೇವೇರು ಬಂಡ ಏರಂದು ಕೆಂಡ ದೊಂಬುಡು ನುಂಗಂದಿನವು ಗಾಳಿಡು ರಾವಂದಿನವು ನೀರಿಡು ಬೊದುಳಂದಿನವು ಆಜಂದಿ ಮಾಜಂದಿ ಅಂಚೆತ್ತಿನ ಕಾರ್ಣಿಕದವು ಅವು ಅಳತೆಗೆ ಎಕ್ಕಂದಿ ಎಣಿಕೆಗೆ ತಿಕ್ಕಂದಿ ಅವು ದೇವೇರೆಂದು ಬಣ್ಪೆಗೆ ಬಂದುಳೆ ಇನಿ ಈಗ ಭಾರಿ ಸಂತೋಷ ಅಪ್ಪನೆ ತುಳು ಪರಿಷತ್ ಅಂಜನೆ ಕುಡ್ಲ ವಿಶ್ವವಿದ್ಯಾನಿಲಯದ ಒಂಜಿ ಚರಿತ್ರೆಡೆ ಒಂಜಿ ಪೊರ್ಲ ಕಂಟದ ಬಂಗಾರದ ಅಚ್ಚರದ ಒಂಜಿ ದಾಖಲೆನ ಬರೆಯರಣಿಕಲು ಕಡೀರ್ದ ವಿದ್ಯಾರ್ಥಿಗಳನ್ನ ಕಡೀರ್ದ ತುಳು ಉಚ್ಚ ಮಲ್ತದೆ ಒಂಜಿ ತುಳು ಅಪ್ಪೆನ ಮಟ್ಟೆಲ್ಡು ಒಂಜಿ ಎಡ್ಡೆ ಲೇಸು ಮಲ್ತಾರೆ ಐಕೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ ನಿಲೆಟನಿಕ್ಲಿಗೆ ಮಲ್ಲ ಸೊಲ್ಮೇಲನ ಸಂದಾಯಿತ ಮಾಡ್ತಂದ್ರೆ ಒರಿ ಅರಸುತ್ತಿಗೆ ದಾದಕೆಂಡ ಆ ಊರುಡು ಸಂಗತಿಂಡು ಆ ಊರುಡು ಆಯನ ಅರಸೊತ್ತಿಗೆ ಆವುಡುಂದಂಡ ಊರುದಾಕಲು ಸೇರಿದ ನಿಗಂಟೆ ಮಲ್ಪುನಿ ಎಂಚ ಒಂಜಿ ಊರದ ನಡುವುಟು ಒಂಜಿ ಮಲ್ಲ ಗಂಟೆ ಉಂಡು ಗಂಟೆ ಏರು ಬೊಟ್ಟಿ ಆಯ ಅರಸು ಆ ಗಂಟೆ ಬಿಟ್ಟು ಅರಸು ಆಯನಾಗಿ ಎಂಚೆಗೆಂಡ ಈಗ 3 ವರ್ಷ ಮಾತ್ರ ಆಳ್ವಿಕೆ ಮಲ್ಪೆರೆ 3 ವರ್ಷ ಆಳ್ವಿಕೆ ಮಲ್ತದ ಇವಕ್ಕ 4ನೇ ವರ್ಷ ಕೈತಲ್ದ ಪಿಲಿಚಿರ ತೆತ್ತಿನ ಚಿತ್ರ ಕಾಡಿಗೆ ಬಿಡ್ಪನೆ 5 ಕಾಯಿ ಪಿರ ಬದುಕದ ಬರ್ರೆಜ್
ಪಿಲಿಚಿರತೆತ್ತಿನ ಕಾಡು ಅವಳು ಪೋಯಿನಯೇ ಪಿರ ಬದುಕದು ಬರ್ರೆಜ್ ಹಾಗೆ ಅವಧಿ 3 ವರ್ಷ ಮಾತ್ರ ಆಡಳಿತ. ಆ 3 ವರ್ಷ ಎತ್ತಲ ಆಯೆ ರಾಜವೈಭೋಗನು ಆಯೆ ಬದುಕಡು ತಾನು ಅನುಭವಿಸವರು ಏರ್ಲ ತಾಯರಿಜ್ಜರ ಗಂಟೆ ಬಟ್ಟೆರೆ ಕಟ್ಟ ಗಡಿ ಕೊರಿ ಬುದ್ಧಿವಂತೆ ಎಂಗಲ್ನ ಅಧ್ಯಕ್ಷರುಳ್ಳ ಇರುತ್ತಾ ಇನ್ನು ಬಾರಿ ಸೋಕದ ತೇರದ ನಮ್ಮ ವಿಶ್ವವಿದ್ಯಾನಿಲಯದ ಎಂಗಲ ಅಣ್ಣೇರು ಅರ್ನ ಎಂಗಲ ಅರೆನ ಗೌರವಡು ಪ್ರಭಾಕರ ನೀರು ಮಾರ್ಗ ಅರೆನ ಆರ್ನಂಚಿತ್ತನಂಜಿ ಬುದ್ಧಿವಂತೆ ಪೊದು ಗಂಟೆ ಬಿಟ್ಟಿಯರಿಗೆ ಗಂಟೆ ಬಿಟ್ಟದ ಅನಗ ಮಾರಿಗ ಇಂಬಾಗ ದಾದ ಅವಸ್ಥೆ ಮಾರ ಈ ಒಂಜಿ ಅರಸೊತ್ತಿಗೆ ನನ್ನ 3 ವರ್ಷ ಕರಿಂದ ಆಯನ ಪರಿಸ್ಥಿತಿ ಇಂಚಾಪುಂಡು ಪಡೆದ ಅನಗ ದಾಲ ಪೋಡಿಗೆಜ್ಜಿ ಬತ್ತೇರು ಬತ್ತದೆ ಬಾರಿ ಪೊರ್ಲ ಕಂಟದ ಅರಸೊತ್ತಿಗೆ ತಿಕ್ಕಂಡು ಅಂಡ 3ನೇ ವರ್ಷ ಮುಗಿಯರೆ ಮುಟ್ಟ ಅನಗ ಬಾಕಿ ತಗಲೂರ ಪೋಡಿಯವರಿಗೆ ಅಂಡ ಪ್ರಭಾಕರೆ ಮಾತ್ರ ಪ್ರಭಾಕರನ ತೆಲಿಕ್ಕೆಡ ಐಸಿರಡು ಒಳ್ಳೆಯವರಿಗೆ ಮಾತೆರೆಗ್ಲ ಆಶ್ಚರ್ಯನಿಗೆ ನನ್ನ 3 ದಿನ ಟೀರನ್ನು ಕೊಡೋದಕ್ಕೆ ಹಾಡಿಗೆ ಬಿಡ್ಪೇರು ಇರೆಗೆ ದಾಲ ಪೋಡಿಗೆ ಆಪುಜಾನ್ ದಾಲ ಪೋಡಿಗೆ ಆಪುಜಿ ಬುಡುಪುನಂಚಿತ್ತನ 3 ವರ್ಷ ಗಮ್ಮತ್ತು ಮಂತೆತ್ತ ಪಾಡನ್ ಆಂಡೆ ಓಡ ತಯಾರಾಂಡು ಓಡೋಡು ಕುಲ್ಲದ ಆಯರಿಗೆ ಬಿಡ್ನಾಗ ದಾದ ತೂಪುನೆ ಅವಳ ಕಾಡಿಜ್ಜಿ ಬಾರಿ ಪೊರ್ಲ ಕಂಟದ ಬಂಗಾರದ ಅರಮನೆ ಉಂಡು ವ್ಯವಸ್ಥೆ ಪೂರ ಉಂಡು ಅಂಚ ಬಾರಿ ವಿಶೇಷವಾಯಿನಂಚೆತ್ತನ ವ್ಯವಸ್ಥೆ ಈ 3 ವರ್ಷದ ಅವಧಿಡ ಅರಸವಾದಿತ್ತನೆಯೇ ದುಂಬೆ ತಯಾರು ಮಲ್ತೀತೆ ಬುದ್ಧಿವಂತಿಗೆಡು ಅಂಚ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ದುಂಬುದ ಮಾತ ಸದಸ್ಯರನಕಲು ಒಟ್ಟಾದೆ ಎಂಕುಲು ಅಕಾಡೆಮಿಡ್ದು ಪೋದಾಯಿ ಬೊಕ್ಕೋ ಯಾನ್ಲಂಚನೆ ಅಕಾಡೆಮಿದ ಒಂಜಿ ಸದಸ್ಯ ಅದು ಜತ್ತಿ ಬೊಕ್ಕೋ ಅಕಾಡೆಮಿಗೆ ಪೊಗ್ಗಿನ ಅಧ್ಯಕ್ಷ ಅದೇ ಬೊಗ್ಗಿನ ಆಯ್ತಾ ನಡು ತಕುಲು ಏರ್ಲ ಎಂಕ್ಲಿನ ಲೈದಿನ ಕ್ರಮಜ್ಜ ನಾನು ಓಲ್ಲ ಲೈದಿನ ಒಂಜೇ ಕಾರ್ಯಕ್ರಮಗೂ ಈತ ಅಧ್ಯಕ್ಷರನಕಲು ಬತ್ತೀರು ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಅಧ್ಯಕ್ಷ ದಿಪ್ಪುನಗ ಪಿದೈ ಬೋಯ್ನಾಯೆ ಜತ್ತು ಬೋಯ್ನಾಯೆ ಐದು ಬೊಕ್ಕೋ ಉಮಾನತ ಕೋಟಿ ಅಂದ್ರ ಅಧ್ಯಕ್ಷರಾಯರು ಜಾನಕಿ ಬ್ರಹ್ಮ ಅವರ ಅಧ್ಯಕ್ಷರಾಯರು ಎಸಿ ಬಂಡರ್ಲ ಅಧ್ಯಕ್ಷರಾಯರು ಐದಕ್ಕೆ ಉಳಾಯಿ 5 ಜನ ಉಳಾಯಿ ಬತ್ತಿನ ಅಧ್ಯಕ್ಷ ಅದೇ ಅಕಾಡೆಮಿದ ಉಳಾಯಿ ಬತ್ತಿನ ಅಂಡ ತುಳುವಪ್ಪೆನ ಸೇವೆನ ಅಕಾಡೆಮಿ ಇತ್ತಿರತ್ತು ಪಿದ ಇಂಚಿತ್ತಿನ ಕಾರ್ಯಕ್ರಮ ಮತ್ತದ್ಲ ನಮ್ಮ ಮಲ್ಪುಗ ಅಂದ್ ಬಾರಿ ಪೊರ್ಲ ಕಂಠದ ವ್ಯವಸ್ಥೆ ಇಂಚಿತ್ತಿನ ಎಡ್ಡೆ ಕಾರ್ಯಕ್ರಮ ಮಾತ ಸಂಘಟಕರನ್ನ ಇಟ್ಲ ವಿಶ್ವವಿದ್ಯಾಲಯನ ಪತ್ತೊಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತದೇರು ಐಕೆ ಬೋಡಾದ ಈ ಕಾರ್ಯಕ್ರಮದ ಒಂಜಿ ಶುಭ ಹಾರೈಕೆ ಅನ್ಮನ್ಪೆ ಬೊಕ್ಕ ಅಕಾಡೆಮಿದ ಒಂಜಿ ಪದ್ಧತಿ ಉಂಡುದ ಅದಕ್ಕೆ ಎನ್ನಗ ಅಕಾಡೆಮಿದ ಒವೇ ಕಾರ್ಯಕ್ರಮ ಎತ್ತಮಲ್ಲ ಸಂಸ್ಥೆನೇ ಮಲ್ಪಡೆ ಅಕಾಡೆಮಿದ ಕಾರ್ಯಕ್ರಮ ಆಪುಂಡು ಅಕಾಡೆಮಿದ ಪುದರ್ ಮಿತ್ತಡು ಬರಡು ಮಲ್ಲ ಬಣವ ತಿಕ್ಕೊಡ್ಡ 5 ಬೊಕ್ಕ ಐತ ತೀರ್ಥ ಬರ್ಪು ನಾವು ಏತ ಎಂಕುಲು ಕೊರ್ಪಿನ ಒಂಜಿ 5,000 ಆವಡು 10,000 ಆವಡು 50,000 ಆವಡು ಏಯ್ತೆ ಕೊರಡು 1 ಲಕ್ಷನೇ ಕೊರಡು ಮಿತ್ತಡು ಪುದರ್ ಬರೆಯೋಡು 5 ಬೊಕ್ಕ ಐತ ತೀರ್ಥ ಕ್ರಮನ ಅಂಚೆನೆ ಕೆಲವು ಜನ ಬಂದ್ರೆ ನಿಖಲ 5,000 ಬಡದೆ ಎಂಕಲು ಮಿತ್ತ ಪುದರ್ ಬರೆಯೋಡು ಬನ್ಪನಂಚಿತ್ತನ ಕ್ರಮಕ್ಕುಲ್ಲೊಂಡು ಅಂಡ ಅಕಾಡೆಮಿ ಸರಕಾರದ ಸೊತ್ತು ಆ ಸೊತ್ತ ಹಿಡಿದವರು ಐಕೊಂಜಿ ಗೌರವ ಅಂಚಾದ ಅಕಾಡೆಮಿದ ಪುದಾರಿ ಮುತ್ತಿಪ್ಪೋಡು ಅಂಡ ಇನಿತ ದಿನ ಅಕಾಡೆಮಿದ ಒಂದೇನು ಪುದಾರಿ ಬರೆಯೊಡ್ಡ ದುಂಬೆ ಅಕಾಡೆಮಿ ನಿರ್ಮಾಣ ಆದಿಜ್ಜಾಂಡ್ ಪದಗ್ರಹಣ ಪುರ ಆದಿಜ್ಜಾಂಡ್ ಅಂಚಾದ ನಿಘಂಟು ಮಂತಿದ್ದೇರೆ ನಿಘಂಟು ಅದು ಅಕಾಡೆಮಿದ ಒಂಜಿ ಸಹಯೋಗನ ಕೇಂದ್ರ ಖಂಡಿತವಾದ್ಲ ನೆಕ್ಕೊಂಜಿ ಈ ಬ್ರಹ್ಮ ಕಲಶೋಗು ನಮ್ಮ ದಾದನ್ಲ ಪುದೆ ಕೊರಡೆ ಈ ಬ್ರಹ್ಮ ಕಲಶೋಗು ನಮ್ಮ ದಾದನ್ಲ ಪುದೆ ಕೊರಡೆ ಖಂಡಿತ ನಮ್ಮ ಅಕಾಡೆಮಿದ ವ್ಯಾಪ್ತಿಗೆ ಮೀರಿದ ಮಕ್ಕಳಿಗೆ ಗೊತ್ತುಂಡು ದುಂಬದ ಕೆಳಗೆ ಏತ ಸಾಧ್ಯತೆ ಉಂಡು ಅವೇನು ಎಂಗ್ಲ ಸ್ಥಾಯಿ ಸಮಿತಿಡು ಏತ ನಿರ್ಣಯ ಆಪುಂಡು ಅವನು ಖಂಡಿತವಾದ್ಲ ನಮನ ಕೊರ್ಪುನಂಚಿತ್ತನ ವ್ಯವಸ್ಥೆ ಎಂಗ್ಲ ಮಲ್ಪು ಬ್ಯಾಂದ್ಯಾನು ಈ ಪೊರ್ತುಡು ಪಂಡೊಂದು ಪೊರ್ತು ನಮನ ಕಾಪುಜಿ ನಮ್ಮ ಪೊರ್ತುನ ಕಾಪುಡು ಮತ್ತರ್ ಮಿಡಿತಿನಂಚಿತ್ತನ ಮಾತ ಗುರುಕಾರ್ಮದ ಜನ ಕಿಳೆಗಳ ಒರಿಯವರನ ಬಗೆಟ್ಟೆ ಬಾರಿ ಪುಗರ್ದು ನಿಕ್ಲಿ ಇನಾಮ ಕೊಡ್ತೇರೆ ನಿಕ್ಲಿಗೆ ಮಾತೆರೆಗಿಲ್ಲ ಯಾನು ಮುಲ್ತುರ್ದೆ ಮಲ್ಲ ಸೊಲ್ ಮೇಲಿನ ಸಂದೈತ ಮಲ್ತೊಂಡ್ಬೆ ಸೇರಿದಿನಂಚಿತ್ತನ ಮಾತ ಗಣ್ಯರಿಗಿಲ್ಲ ವಿದ್ಯಾರ್ಥಿ ಬಂಧುಗಳಿಗಿಲ್ಲ ನಿಕ್ಲೆಗಿಲ್ಲ ಮಲ್ಲ ಸೊಲ್ಮೆ ಸಂದೈತ ಮಲ್ತೊಂದು ಒಂಜಿ ಬುದ್ಧಿ ಪಾತೆರ ಪಂಪೆ ಜೋಕುಲಕ್ಕೆ ಏನೋಡು ಜೋಕುಲು ಬಂಡ ಬಡ್ಡೂರು ಮಹಮ್ಮದಿರ ಬರೆಯನಂಚಿತ್ತಿನ ಕಟ್ಟದ ಕೋರಿ ಪಂಪನಂಚಿತ್ತನಂಜಿ ಕವಿತೆಯನ್ನು ಓದೋಡು ನಮ್ಮ ಕಟ್ಟದ ಕೋರಿದೆಲ್ಲ ಕಾಯರೆ ಬಲ್ಲಿ ಜೋಕುಲೆ ಇನಿ ನಮ್ಮ ಕಾರಿಗೆ ಬಾಲು ಕಟ್ಟಿದ ಮುಟ್ಟ್ಯಾರೆ ಬುಟ್ಪುನ ಕುಲು ಎತೋ ಜನ ಒಳ್ಳೆರೆ ಎಲ್ಲದಿನ ಮುಟ್ಟುದು ಕಾದದೆ ನಿಕುಲುಬೋದು ಬಿಸಲೆಡು ಕಜಿಪಾಪರ್ ನಿಕುಲುಬೋದು ಬಿಸಲೆಡು ಕಜಿಪಾಪರು ಹೊರತಾದು ಆ ಮುಟ್ಟೈನ ಕುಲು ಸೋಕುಡು ಬೊಲ್ದು ತುತ್ತಾಯ್ತ ಪಾಡ್ದೆ ಅಕಲು ಪೊರ್ಲ ಗಂಟದ ಸಾಲು ಪಾಡ್ದೆ ಅಕಲು ರಾಜೋಚಿತವಾದ ಪಿದಾಡ ಬೇರೆ ನಮ್ಮನ್ನು ಮುಟ್ಟಾದ ನಂಗೆ ರಾಜಕೀಯ ಬೊಚ್ಚಿ ನಂಗೆ ಜಾತಿ ಸಂಘರ್ಷ ಬೊಚ್ಚಿ ನಮಕ್ ಬೋಡಾಯಿನ ಒಂಜೆ ನಮಕ್ ವಿದ್ಯಾರ್ಜನೆ ಆ ವಿದ್ಯೆದೊಟ್ಟಿಗೆ ನಂಗೆ ವಿನಯನೇ ಭೂಷಣ ಅವಡು ಜೋಕುಲೆ ವಿದ್ಯಾ ದದಾತಿ ವಿನಯಂ ವಿದ್ಯಾ ವಿಹೀನ ಪಶು ಸಮಾನ
ವಿನಯನೇ ಭೂಷಣ ಆವಡು ಏತು ಹಿರಿಯಾಕ್ಲೆಗಳ ತರ ತಗ್ಗಾಲೆ ತರ ಭೂಮಿ ಮುಟ್ಟುಂದಂಡ ನಮ್ಮ ಮುಂಡೆ ತರೆವುಜಿ ಐನು ಸರ್ತಿ ನಮಾಜ್ ಮಲ್ಪನಂಚಿತ್ತನ ಮುಸಲ್ಮಾನನ ಮುಂಡೊಡಂಜಿ ಬಾರಿ ಪೊರ್ಲ ಕಂಟಿದ ಕಾಲೆ ಪುಂಡ ಕಾಲೆ ಆಯ್ಗೆ ಭೂಷಣ ದಾಯಕೆಂಡ ಆಯ ಐನು ಸರ್ತಿ ನಮಾಜ್ ಮಲ್ಪೆಂದಾಯ್ತು ಅರ್ಥ ದಾಯ ಪಣ್ಬೇಕೆಂಡ ಏತು ಸರ್ತಿ ನೆಲಮುಟ್ಟ ಬಗ್ಗುವರೆ ನೆಲಮುಟ್ಟ ಬಗ್ಗಿನಂಚಿತ್ತಿನ ಐಕೆಡ್ಡ ಇಂಬುಂಡು ದಾಯೆ ಫಲಭರಿತ ವೃಕ್ಷ ಮಾತ್ರ ನೆಲಮುಟ್ಟ ಬಗ್ಗುನು ಐಕ್ ಬೋಡಾದೆ ನಿಕಲ ಕೈ ಮುಗಿದು ನಟ್ಟುನು ವಿದ್ಯಾರ್ಥಿಗಳು ಕಟ್ಟದ ಕೋರಿಲಾವಡೆ ನಿಕುಲು ಮುಟ್ಟುನಂಚಿತ್ತಿನ ಕೋರಿಲಾವಡೆ ನಿಕುಲು ಒಂಜಿ ಪೋರ್ತುಡು ತುಳು ಭಾಷೆದ ಬಗೆಟೆ ತುಳು ಸಂಸ್ಕೃತದ ಬಗೆಟೆ ದಿಗ್ದಿಗಂತೊಡ ಕೆಲೆಪ್ಪು ನಂಚಿತ್ತಿನ ಪೂಂಜನ ಕುಲಾವಳೆ ಎಂದು ನಿಕಲ್ಡ ಯಾನಿ ಪೊರ್ತಡೆ ವಿನಂತಿ ಮಲ್ತೊಂಡ್ಬೆ ಒಂಜಿ ನಟ್ಟೊನ್ನು ವಿದ್ಯಾರ್ಥಿಗಳೇ ನಮ್ಮವು ಲಿಪಿ ಇತ್ತಿನ ಭಾಷೆ ನಮ್ಮವು ಕ್ಯಾಲೆಂಡರ್ ಇತ್ತಿನಂಚಿತ್ತಿನ ಭಾಷೆ ಅವೇ ಐವನ್ ಡಿಸೋಜರ್ನ ಭಾಷೆಗೆ ಲಿಪಿಲೆಜ್ಜಿ ಕ್ಯಾಲೆಂಡರ್ಲೆಜ್ಜಿ ಕುಸೇಲ್ಗೆ ಬಂದ್ಪನೇನು ಕೊಂಕಣಿಗೆ ಲಿಪಿಲೆಜ್ಜಿ ಕ್ಯಾಲೆಂಡರ್ಲೆಜ್ಜಿ ಅವು ರಾಜ್ಯ ಭಾಷೆ ಆತಂಡು ಅಕಲ್ನ ಸಾಧನೆ ಆತಿತ್ತು ಅಕಲ್ ಆತ ಪೊರ್ಮುದೇರು ಅಕಲ್ನ ವಿಶ್ವ ಕೊಂಕಣಿ ಕೇಂದ್ರ ಆತಂಡು ಅಕಲ್ ಆತ ಪೊರ್ಮುದೇರು ರಾಜ್ಯ ಭಾಷೆ ಆತಂಡು ಕೊಂಕಣಿಗೆ ಲಿಪಿಲೆಜ್ಜಿ ಕ್ಯಾಲೆಂಡರ್ ಇಜ್ಜಿ ಕನ್ನಡ ಭಾಷೆ ಐಕ ಕ್ಯಾಲೆಂಡರ್ ಇಜ್ಜಿ ಲಿಪಿ ಉಂಡು ಇಂಗ್ಲೀಷ್ಗೆ ಲಿಪಿ ಅಜ್ಜಿ ಅಂಡ ಲಿಪಿ ಇತ್ತಿನ ಭಾಷೆ ಕ್ಯಾಲೆಂಡರ್ ಇತ್ತಿನ ಭಾಷೆ ಮುಗ್ಧತದ ಭಾಷೆ ದೈವ ಭಾಷೆ ಆಯ್ನಂಚಿತ್ತನ ತುಳು ಭಾಷೆ ಸೊರಗದಂಡ ವಿದ್ಯಾರ್ಥಿಗಳೇ ನಿಕುಲು ಮಾತಿರ್ಲ ತುಳು ಅಕಾಡೆಮಿಡ್ದು ಮಲ್ಲ ಒಂಜಿ ತೇರು ಬಿದಡ್ಪವನ ನಮ್ಮ ಸುರುತ್ತ ಅಧ್ಯಕ್ಷರಾಯನಂಚಿತ್ತನ ಗೌರವಾನ್ವಿತ ಬಿ ಎ ವಿವೇಕ್ ರೈಕಲು ಮಲ್ತನಂಚಿತ್ತನ ಇಲ್ಲಿಲ್ಲಡೆ ತುಳುವಪ್ಪೆ ಬಣ್ಪನಂಚಿತ್ತನ ಹೊಸ ಅವೆನಕ್ ಹೊಸ ರೀತಿಯ ಪ್ರಯೋಗ ಮಲ್ತೊಂದುಳ್ಳ ನಮ್ಮ ಮಾತಿರ್ಲ ರಡ್ಡು ಸಾರತಿ ಇರುವನೆ ಇಸಬಿಡೆ ಜನಗಣತಿ ಬರ್ಪುಂಡು ನಿಕುಲು ಕ್ರಾಂತಿ ಮೂಡಿಸಲೇ ಎಂಕಲ್ನ ಇಲ್ಲ ತುಳುವಪ್ಪೆನೇ ಇಲ್ಲ ಎಂಗಳು ತುಳುವೇರು ಪಣಪನಂಚಿತ್ತನ ಎದೆ ತಟ್ಟದೆ ನಿಕುಲು ಬರೆಬಡು ಗೌರವಾನ್ವಿತ ಕೊಂಕಣಿ ಸಮುದಾಯದ ಕಡೆ ವಿನಂತಿ ಮಲ್ತನ್ನು ಎಂಕಲ್ನ ಅಪ್ಪೆ ಭಾಷೆ ಕೊಂಕಣಿ ಅಂಡ ರಡ್ಡನೇ ಭಾಷೆ ತುಳುಂದು ಬರೆಯುಡು ಐವನನ್ನ ಒಂಜಿ ಜಾಗೃತಿ ಮಲ್ಪಡು ನಿಕುಲ್ಲ ಬೊಡ್ಡ ಎಂಕಲ್ನ ಅಪ್ಪೆ ಭಾಷೆ ತುಳುಂದು ಬರಲಿ ದಾಲ ನಷ್ಟಾಪುಜಿ ನಿಕ್ಲೆ ದಾಲ ನಷ್ಟಾಪುಜಿ ಕಷ್ಟಾಪುಜಿ ಮುಸಲ್ಮಾನ ಬಂದುಳ್ಳ ಅವೇನೇ ಮಲ್ಪುನು ಎಂಕಲ ರಡ್ಡನೇ ಭಾಷೆ ತುಳುಂದು ಬರಲೇ ಪಣಪನ ಪಾತೆರ ಪಂಡೊಂದು ಇಡವರೆ ಮುಟ್ಟಲು 4 ಗಂಟೆಗೆ ಬರುಡಿತ್ತುಂಡು ಯಾನಕ್ಕೆ ದೂರದ ಕತ್ತಲ್ ಸಾರ್ಡು ಎಂಗ್ಲ ಬ್ರಹ್ಮಕಲಶೋತ್ಸವ ಧರ್ಮನೇಮೋತ್ಸವ ಎನ್ನ ಅಣ್ಣ ಗೊತ್ತುಂಡು ಡಾಕ್ಟರ್ ವಾಸುದೇವ ಬೆಳ್ಳೆ ಎನ್ನ ಫಲ ಎಂಗೆ ಬಾರಿ ಹೆಮ್ಮೆ ಹಾಪುಂಡು ಯಾರೇ ಗೊತ್ತುಂಡು ಧರ್ಮನೇಮೋತ್ಸವ ಬ್ರಹ್ಮಕಲಶೋತ್ಸವ ಬಾರಿ ಈಗ ಗೌಜಿದ ಕಾರ್ಯಕ್ರಮ ಯಾನ ಐತ ನಡುಡ್ದು ಈ ಕಾರ್ಯಕ್ರಮಗೋಸ್ಕರನೇ ಇಡೆ ಪಾರಬತ್ತನೆ ಬನ್ನಗ ಕೆಲವೊಂಜಿ ವ್ಯವಸ್ಥೆ ಪೊರ್ತಾಂಡ್ಲ ನಿಖಲು ಈ ಕಾರ್ಯಕ್ರಮ ಬತ್ತೆ ಎರಡ ಮಾಪ್ ಮಲ್ಪಡು ಬಣ್ಣದ ಪಂಡೊಂದು ತುಳು ಅಕಾಡೆಮಿಗೆ ನಿಖಲ್ನ ಪೂರ ಸಹಕಾರಿ ಪಡಬನ್ಪನ ಪಾತೆರದೊಟ್ಟಿಗೆ ಏತು ಪೊರ್ಲುದ ಭಾಷೆ ನಮ ತುಳು ಸಾರೆ ಎಸಳುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉರ್ಕು ನಮುರ್ತದ ನುರೆ ಪಣಪನಂಚೊತ್ತನ ಪಾತೆರದೊಟ್ಟಿಗೆ ಕೈಯಾರೇರು ಪಣ್ಣ ಪಾತೆರ ನೆನಪಿಪ್ಪಡು ಅಂಚಿ ನಮಕ್ ನಮ್ಮ ತುಳು ಭಾಷೆನ ಮಲಯಾಳಿಗರು ಕೊಣತೇರು ಅಂಚೆ ಮರಾಠಿಯರು ಒಯ್ತದೇರು ಅಂಚೆ ತಮಿಳಿಯರ್ಲ ಕೊಂತೇರು ನಮ್ಮ ತುಳುವಪ್ಪೆ ಬುಳ್ತೊಂದುಳ್ಳೇರು ತುಳುವಪ್ಪೆನ ಕಣನೀರು ವಚ್ಚುನ ಕೈಕುಲು ನಿಕುಲ ಆವಡ ತಂದೆ ಕತ್ತಿ ತಂದೆಲು ಲಡೈ ಮಲ್ತೊನ್ನಂಚಿತ್ತನ ಕೈಕುಲು ನಿಕುಲ ಆಪಿನ ಬರ್ಚಿ ಪಣದೆ ನಿಕುಲ ಭವಿಷ್ಯ ಉಜ್ವಲ ಆವಡ ಪಣದೆ ಎನ್ನ ಪಾತೆರೆಗ ಮುಗಿತೆಲ್ಲ ಚುಕ್ಕಿದೀಪೆ ಮಾತೆರೆಗ್ಲ ಸೊಲ್ಮೆ ಬಾನುಡಿತ್ತಿನ ಬೊಳ್ಳಿನ ಗೆನ್ಪರ ಒಂದು ಕಡಲಡಿತ್ತಿನ ಪೊಯ್ಯನು ಲಪ್ಪರ ಒಂದು ಅಂಚನೆ ಈ ನಮ್ಮ ತುಳುನಾಡದ ತುಳು ಭಾಷೆನು ತೆರಿಯರ ಪೋಂಡ ಮುಗಿಯರ ಅವಂದಿನಂಚಿತ್ತಿನ ತುಳು ಭಾಷೆದ ಬಗ್ಗೆ ಎಡ್ಡೆ ಮದಿಪುನು ಕೊರನೆಂಚಿತ್ತಿನ ನಮ್ಮ ತುಳುವ ಬಲ್ಲಿ ದಯಾನಂದ್ ಕತ್ತಲ್ ಸಾರ್ ಮೇರೆಗೂ ಸೋಲೈತದು ಸೋಲ್ಮೆ ಸಂದಾಯ್ತ ಮಲ್ತೊಂದು ಅಂಚನೆ ಇನ್ನಿತ ಯೋಂಜಿ ಪೊರ್ಲ ಲೇಸನ್ ಕಾಂಡೇರ್ದು ಇದ ಮುಟಲ V4 ನ್ಯೂಸ್ ಚಾನಲ್ಡ್ ನೇರ ಪ್ರಸಾರನು ಕೊರೊಂದುಲ್ಲೇರು ಅಕಲೆಗ್ಲ ದಿಂಜಿ ಉಡಲ್ಡ್ ಸೋಲ್ಮೆ ಸಂದಾಯ್ತ ಮಲ್ತೊಂದು ಅಂಚನೆ ಯೋಂಜಿ ಲೇಸುಗೆ ಬೈದಿನಂಚಿತ್ತಿನ ಮಾಧ್ಯಮ ಮಿತ್ರರೆಗಾವಡು ಛಾಯಾಚಿತ್ರ ಗ್ರಾಹಕರೆಗಾವಡು ಮಾತೆರೆಗ್ಲ ಕುಡರ ಸೋಲ್ಮೆ ಸಂದಾಯ್ತ ಮಲ್ತೊಂದು ಕಾರ್ಯಕ್ರಮ ತುಂಬುಕೊನೊಂದು ಇತ್ತೆ ಈ ನಮ್ಮ ಮತ್ತರ್ಮೇಡು ಪುನಂಚಿತ್ತಿನ ವಿಧಾನ ಪರಿಷತ್ದ ಸದಸ್ಯರಾಯಿನ ಶ್ರೀಯುತ ಐವನ್ ಡಿಸೋಜ ಮೇರ್ನ ರಡ್ಡು ಪಾತೆರಗಾದು ಈ ಚಾವಡಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೊಗಲ್ನ ನಿರೇಲಿಡು ವಿದ್ಯಾರ್ಥಿನಿಲ ಕಡೀಡ್ದ ತುಳು ಉಚ್ಚಯ ಪ್ರಥಮ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಈ ಒಂದು ಟೌನ್ ಹಾಲ್ಡ್ ಸಂಘಟನೆ ಮಲ್ತಿದೆ ಈ ವೇದಿಕೆ ಉಡುಪುನ ಮಾತ ಬಿನ್ನಿರ್ನಕುಲೆ ಎದುರುಪುನ ಮಾತ ವಿದ್ಯಾರ್ಥಿಲೆ ಬಂದುಲೆ ಎಂಕ್ ಬಾರಿ ಖುಷಿದಾದ ಬಂಡ ಇತ್ತೋರ್ತು ಮುಟ್ಟ ತುಳು ಕಾರ್ಯಕ್ರಮ ಅಂತ ಬಂಡ ತುಳು ಅಕಾಡೆಮಿ ಮಾತ್ರ ಇನಿ ಕತ್ತಲ್ ಸಾರಿಗೆ ಬಾರಿ ಖುಷಿ ಆತೇನೆ ಅವೇನು ಬುಡ್ತು ತುಳು ಪರಿಷತ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸೇರಿದು ಪೊರ್ಲುದ ಒಂದು ಕಾರ್ಯಕ್ರಮ ಜೋಕುಲೆ
ఇది ఎంకలే బోడైన కులియరు జోకులు ತುಳು ಪಾತೆರ ಕಲ್ಪುಡು ಇತದ ಜೋಕುಲು ಇಂಗ್ಲೀಷ್ ಬಿಡ್ದು ಬೇತೆ ಭಾಷೆನೇ ಕಲ್ಪುಜೇರು ಆಗಲೇ ಕನ್ನಡಲ್ಲ ಬರ್ಪುಜಿ ಆ ಸಂದರ್ಭಡು ಈ ತುಳುತ್ತ ಜ್ಞಾನ ನಕಲೆ ಕೊರ್ರೆಗೋಸ್ಕರ ಬೇತೆ ಬೇತೆ ಪಂತುಲು ದಿವೊಂದು ಬಹುಶಃ ಯಾನ್ ಬತ್ತಿಬಕ್ಕ ಒಂಜಿ 100 ಜನಕ್ಕೆ ಪ್ರೈಸ್ ಕೊರಿಯ ಯಾನ್ ಕಡೆ ಕೇಂಡೆ 3 ಬೈದಿನಕುಲು ಪೂರ ಪ್ರೈಸ್ ತಗೊಲೆ ಉಪ್ಪುನ ಅಂದ ತೋರ ಬೋನಾಗ ಟೌನಲ್ಲಿ ಇಡೀ ತುಂಬಿಸಿದೆ ಕಾಂಡೇತ್ ಬಯ್ಯ ಮಟ್ಟ ಇತ್ತಿದ್ದು ಪ್ರೈಸ್ ಕೊಡೋರು ಏರ್ ಪೂರ ಅರ್ಗರುಲ್ಲೇರ ಅಕುಲು ಮಾತ್ರ ಕೊಲ್ಲುದೀನಿ ಅನ್ಪಂಡೆ ಐದು ಅರ್ಥ ಅವಳ ಆಳ್ವಾಸ್ ಕಾಲೇಜ್ ಇಡು ಅವಳು ಬಹು ಸಂಸ್ಕೃತಿ ಉಪ್ಪುನ ಕಾಲೇಜ್ ಅವಳು ನೇಪಾಳದ ಕುಲ್ಲ ಉಲ್ಲೇರಿ ಶ್ರೀಲಂಕಾದ ಕುಲ್ಲ ಉಲ್ಲೇರಿ ತ್ರಿಪುರದ ಕುಲ್ಲ ಉಲ್ಲೇರಿ ಕುಟ್ಲದ ಕುಲ್ಲ ಉಲ್ಲೇರಿ ಉಡುಪಿದ ಕುಲ್ಲ ಉಲ್ಲೇರಿ ಮಾತ ರಾಜ್ಯದ ಕುಲ್ಲು ದೇಶದ ಕುಲ್ಲು ಉಲ್ಲೇರಿ ಅವಲ್ಲ ನಮ್ಮ ತುಳುತ ಪಂತ ಈತು ಜೋರು ಉಂಡು ಬಂಡ ತುಳು ಓಲಾ ಕೊಡಿಟ್ಟು ಉಂಡು ಅನ್ಬಣ್ಪುನೇನೆ ನಂಗೆ ಅರ್ಥ ಆಗ ಕತ್ತಲ್ ಸಾರ್ ಬಂಡೇರು ಐವಂಡಿ ಸೋದರನ ಕೊಂಕಣಿ ಬಾರಿ ಜೋರುಂಡು ಒಂಜಿ ರಾಜ್ಯೋಡು ರಾಜ್ಯ ಭಾಷೆ ಆದುಂಡು 8ನೇ ಪರಿಚಯದವರು ಸೇರ್ದಿಂಡು ಪಣಪು ಲೆಕ್ಕ ಬಂಡೇರು ದೇಶದ 22 ಭಾಷೆಲಡಿ ಕೊಂಕಣಿಲ ಒಂಜಿ ಎಂಕುಲು ತುಳುಲ ಒಂಜಿ ಭಾಷೆ ಆವಡು ಪಣಪುನೇನು ವೀರೇಂದ್ರ ಹೆಗ್ಡೆನ ಕಾಲೊಡ್ದು ಭಾರಿ ಮಲ್ಲ ಸಮ್ಮೇಳನ ಮಲ್ತಿನೇಟು ಪ್ರಮುಖ ಪಾತ್ರ ವಹಿಸಿದ್ರೆ ಯಾನ್ಲವ್ರಿ ಆವಡು ತುಳು 8ನೇ ಪರಿಚಯದಾಗ ಸೇರೋಡು ವಿಧಾನ ಪರಿಷತ್ತಿಡು ಯುನಾನಿಮಸ್ ರೆಸೊಲ್ಯೂಷನ್ ಮಲ್ಪದಿನೇ ವಿಧಾನ ಪರಿಷತ್ತಿಡು ಪ್ರತಿ ಸಂದರ್ಭಡ್ಲ ಪ್ರತಿ ಅಧಿವೇಶನಡ್ಲ ತುಳುತ ಬಗ್ಗೆ ಅಂಕಿಅಂಶಗಳು ಕೇಂದು ಇಡೀ ಕರ್ನಾಟಕ ರಾಜ್ಯೋಡು ತುಳು ಭಾಷೆನ 8ನೇ ಪರಿಚಯದಾಗ ಸೇರ್ಪಾವಡು ಪಂಡದು ದೇಶ ವಿದೇಶಡು ಪುನಃ ಮಾತ ತುಳು ಪಾತ್ರನಾಗೆಲ್ಲ ಒಂದು ಸರ್ವೆನ್ ಮಲ್ತಿದ್ದು ಐತ ಅಂಕಿಅಂಶಗಳು ಎಂದೇದೊಂದು ಕೇಂದ್ರ ಸರ್ಕಾರ ಕೊರ್ಪುನಂಚಿನ ಕಾರ್ಯಕ್ರಮ ಒಂದು ರೆಸೊಲ್ಯೂಷನ್ ಮುಖಾಂತರ ಮಲ್ತಿನಯ್ಯ ಯಾನ್ ಕ್ಯಾಪ್ಟನ್ ಗಣೇಶ್ ಕಾರ್ನಿಕ್ ಜಯಮಾಲಾ ತಂದೆ ಬೇತಲ 10 ಜನ ಹೆಂಗು ತುಳು ಪಾತರು ಇನ್ಕ್ಲೂಡಿಂಗ್ ಕಿಮ್ಮನೆ ರತ್ನಾಕರ್ ಆರ್ರ ಶಿವಮೊಗ್ಗದ ರಂಡಲ ತುಳು ಪಾತರು ನಂಚ ಹೆಂಗುಲು ಒಂಜಿ ಸಂದರ್ಭಡು 13 ಜನ ಶಾಸಕರು 75 ತುಳು ಪಾತರು ಕುಲಿತ ವಿಧಾನ ಪರಿಷತ್ ಹೆಂಗುಲು ಸತಿ ರೆಸೊಲ್ಯೂಷನ್ ಮಾಡ್ತಿದೆ ರಾಜ್ಯ ಸರ್ಕಾರಡು ಕೇಂದ್ರ ಸರ್ಕಾರಕ್ಕೂ ಕಡಪುರ್ತಿ ನಂಚಿನ ದಾಖಲೆ ನಮ್ಮಡ ಉಂಟು ಅವೇನು ಪುಸ್ತಕಗಳ ರಿಫ್ಲೆಕ್ಟ್ ಆಗ್ತದೆ ಅಂಚಾದೆ ತುಳುನು 8ನೇ ಪರಿಚಯದಾಗ ಸೇರ್ಪಾಡು ನಂಡ ನಮ್ಮ ಓಲಾ ಉಜ್ಜಿ ಮಲ್ಲ ಹೋರಾಟ ಮಲ್ಪುನ ಅವಶ್ಯಕತೆ ಉಂಡು ನೇತ ದುಮ್ಮುಲ ನಮ್ಮ ದೇಶದ ಪ್ರಧಾನಮಂತ್ರಿ ಮೇರು ಉಪನಗ ಡಾಕ್ಟರ್ ಮನಮೋಹನ್ ಸಿಂಗ್ ಉಪನಗ ಈ ಬಗ್ಗೆ ಒಂದು ಸರ್ತಿ ಮಾತುಕತೆ ಆದಿತ್ತು ನಮ್ಮ ರಾಜ್ಯಡು ಭಾರಿ ಜನ ಪಾರ್ಲಿಮೆಂಟ್ ಮೆಂಬರ್ನಗುಲ್ಲ ತುಳು ಪಾತೇರ್ನಗುಲು ಇನ್ನು ಸದಾನಂದ ಗೌಡರುಪ್ಪು ಇನಿ ನಮ್ಮ ಶೋಭಾ ಕರಂದ್ಲಾಜೆ ಉಪ್ಪು ಅಂಚಿನ ಬರ್ಪುನಂಚಿನ ಶಿವಮೊಗ್ಗದ ಉಪ್ಪು ಮಸ್ತ್ ಜನ ತುಳು ಪಾತೇರ್ನಗುಲು ಉಲ್ಲೇರೆ ನಮ್ಮ ಡೆಲ್ಲಿದ ಮಟ್ಟಡು ಪ್ರಭಾವ ಬೀರುನಂಚಿನ ಅವಶ್ಯಕತೆ ಉಂಡು ಈ ಬಗ್ಗೆ ಮರಡಿ ನಮ್ಮ BK ಹರಿಪ್ರಸಾದ್ ಮಂಗಳೂರು ಯೂನಿವರ್ಸಿಟಿದ ಒಂದು ಕಾರ್ಯಕ್ರಮಡು ನಾರಾಯಣಗುರು ಪೀಠದ ಒಂದೇತ ಶಿಲಾನ್ಯಾಸ ಕಾರ್ಯಕ್ರಮ ಬತ್ತಿನಾರು ಬಂಡೇರಿ ಈ ಒಂದು ತುಳು ಭಾಷೆನೇ ನಮ್ಮ ಪರಿಚಯದ ಸೇರ್ಪವರೇ ಯಾನು ವಿಧಾನ ರಾಜ್ಯಸಭೆ ಈ ಬಗ್ಗೆ ಪ್ರಶ್ನೆ ಮಲ್ಪರೆ ರೆಡಿ ಉಲ್ಲೇ ಮಾತರ ಸೇರಿದು ಈ ಭಾಷೆನ ಒಂದು ಸೇರ್ಪವನಂಚಿನ ಕ್ರಮದ ಎತ್ತು ನೋಡು ಪಣಪನ ಪಾತ್ರ ಪಣ್ತೇರಿ ಇತ್ತೆ ನಮ್ಮ ಶಾಲೆಯಲ್ಲಿ ತುಳು ಕಲ್ಪವರ ಬಿದ್ದಾಡ ಐದ ಬಗ್ಗೆ ಆಂದೋಲನ ಒಂದುಂಡು ಪ್ರತಿಯೊಂದು ಕೋಡಿಟ್ಲ ತುಳು ಪಾತ್ರೆಡು ತುಳುತ ಸಂಸ್ಕೃತಿ ಭಾಷೆ ನೆತ್ತ ಬಗ್ಗೆ ಉಪ್ಪುನಂಚಿನ ಅಭಿಮಾನ ಪಕ್ಕ ಈ ಪೊರ್ಲುದ ಭಾಷೆದ ಸಂಸ್ಕೃತಿ ಇಲ್ಲ ನಮ್ಮ ಪ್ರತಿಬಿಂಬನೆ ಮಲ್ಪನ ಅವಕಾಶ ಉಂಡು ಪ್ರಭಾಕರ್ ನೀರ್ಮಾರ್ಗೆರೆ ಯಾನ್ ಸಿಂಡಿಕೇಟ್ ಮೆಂಬರ್ ಆದ ಉಪ್ಪನಾಗ ತೂಂದಿತ್ತೆ ಅಪಗಲ ಡೆಪ್ಟಿ ರಿಜಿಸ್ಟ್ರಾರ್ ಆದಿತ್ತೆ ಇವ್ಯಾಲ್ಯೂಷನ್ ಅವಳು ಕುಲ್ಲು ಬರೆಪುನ ಪುಸ್ತಕನೇ ಇನ್ನು ಬತ್ತಿನಾಗಲೇ ಪೂರ ಕೇಂಡೆ ಪುಸ್ತಕ ಏರ್ನ ಪ್ರಭಾಕರ್ ತೂರಬಣ ಅಂದು 6ನೇ ಪುಸ್ತಕ ಮಾತಾಡಕ್ಕೆ 6 ನೆತ್ತ ನೇತೃತ್ವ ವಹಿಸಿದಿನ ಹೆಂಗೆ ಭಾರಿ ಖುಷಿ ಆಗ್ತದೆ ನಮ್ಮ ಕಾಪಿಗಾಡ್ರಂತೆ ಪಂಡಿತ್ ಪ್ರಯೋಜನ ಇಚ್ಚಿ ತುಳು ಭಾಷೆ ತುಳು ಸಂಸ್ಕೃತಿ ಬಗ್ಗೆ ತುಳು ಅಕಾಡೆಮಿಡ ಭಾರಿ ಕೆಲಸನೂ ಮಲ್ತಿದ್ದೇವೆ ಎಂಗುಲ್ಲ ತುಳು ಅಕಾಡೆಮಿಗೆ ಸಂಪೂರ್ಣ ಬೆಂಬಲವನ್ನು ಕೊಡ್ತೀನಿ ಒಬ್ಬೇ ಕಾರ್ಯಕ್ರಮಗಳು ಬೆಂಬಲ ಕೊರ್ರೆ ಎಂಕು ಕತ್ತಲ್ ಸಾರಿನ ಒಟ್ಟಿಗೂ ನಮ್ಮ ರೆಡಿ ಇಲ್ಲ ಅಂಡ ತುಳು ಅಕಾಡೆಮಿಡ 2 ಜನನೇ ಪರ್ಬುಲ್ ನಗರಲ್ಲ ಸೇರ್ಬಲೆ ಇದೇ ಪರ್ಬುಲ್ ನಗರು ತುಳು ಬಾತೇರುವೆ ಬೇರೆ ಸರ್ಕಾರ ಬತ್ತಿವಕ್ಕ 1-2-3 ಜನ ಪರ್ಬುಲ್ ನಗಲು ಇರ್ತಾರೆ ಅಂಚಿ ತುಳು ಬಾತೇರು ನಾವು ಆಗಲೇ ಪೂರ ಪುಡ್ದೇ ಬಿಡಿ ಕೊಂಕಣಿ ಅಕಾಡೆಮಿ ಇಡ್ಲ ಕೊಂಕಣಿ ಬಾತೇರು ನಗಲು ಎಂಗುಲು ಈ ಬಾಗಡು ಕೊಂಕಣಿ ಬಾತೇರು ನಗಲು ಎಂಗ್ಲೇನು ಬಿಡ್ದೇ ಬಿಡಿ ಒಬ್ಬೇ ರಾಜ್ಯ ಸರ್ಕಾರ ಅವಳು ಏನು ಐತ ಬಗ್ಗೆ ಒಂದು ಸರ್ತಿ ಪ್ರತಿಭಟನೆ ಮಲ್ತಿತ್ತೆ ಪಂಡಿತ್ತೆ ಒಂದು ಸರಿಯತ್ತೆ ತುಳು ಬಾತೇರ್ನಾಗ ಬೇರೆ ಭಾಷೆಗೂ ತುಳು ಭಾಷೆ ಬಾತೇರುವರು ಬಾರಿ ಪುರ್ಲೋಡು ಬಾತೇರುವರು ಎನ್ನ ಇಲ್ಲಡೆ ತುಳು ಬಾತೇರು ಇದಾಗ ಏನೋ ಬುಡಿ ತುಳು ಬಾತೇರು ನಾನು ಅಂಚೆ ಏನು ಇಲ್ಲಡೆ ಮಾತೃಭಾಷೆ ಹೋಗಿಂಡ್ರೆ ತುಳು
ಏನು ಜೋಕುಲೆಗೆ ಕನ್ನಡ ಬರಂದು ಆಣ ತುಳುಡಗಲೆಗೆ ಈ ರೀತಿ ಒಂದು ತುಳು ಬಾತೇರಿ ಹೇಳ ಈರ್ನ ಈಕ್ವಲೆಂಟ್ ಬಾತೇರಿ ಈರ್ನ ಈಕ್ವಲೆಂಟ್ ಮೆಡಿಕಲ್ ಓದುವೆ ಆಣ ಪಾತೇರ್ನಾಗ ತುಳು ಭಾಷೆ ಬಾತಿದೆ ಅಪ್ಪನ ಭಾಷೆ ತುಳು ಭಾಷೆ ಆ ಭಾಷೆನ ಪಾತೆ ಅಂಚಾದೆ ತುಳು ಕಲ್ಪನಾ ದಾಲ ಭಂಗ ಹತ್ತೆ ಮಾತಿರಲ್ಲ ತುಳು ಭಾಷೆಗೆ ನಮ್ಮ ಒತ್ತು ಕೊರ್ದು ಇನ್ನು ಕತ್ತಲ್ ಸಾರನ ಭಾಷಣ ಕೇಂದ್ರಂಡ ಬಹುಶಃ ಬೇತೆ ಏರ್ಲ ಒಕ್ಕ ತುಳು ಬಾತೆರ ಒಂಚೂರು ಪಿರ ಪಿರ ಪೋಪನ ಸಾಧ್ಯತೆ ಉಂಟು ಆತ ಪುರ್ಲುದ ತುಳು ಆತ ಆಯ್ನ ಏಕ ರಸಭರಿತವಾಯ್ನ ತುಳು ಭಾಷೆ ಆಡ ಉಂಡು ಇದಕ್ಕೆ ಮಾತ್ರ ಅವಕಾಶಗಳು ಇಲ್ಲ ನಮ್ಮ ಶಾಸಕರಾದ ಇದಕ್ಕೆ ಸಂಪೂರ್ಣ ಬೆಂಬಲ ಕೊರಪ ಇರು ಒಡೆಮಿಟ್ಟ ತುಳು ಭಾಷೆ ಕೊಡಪಾರ ಅಡೆಮಿಟ್ಟ ಕೊಡೋಲೆ ಈತೆ ಪ್ರಭಾಕರ್ ನೀರ್ಮಾರ್ಗ ఒక కాపీ కార్డు తారనాథ్ కాపీ కార్డు మల్పున కార్యక్రమం దాదా ఉండు ಒಂದು ನಿಜವಾಯಿನ ದಿಸ್ ಇಸ್ ದ ನೀಡ್ ಆಫ್ ದಿ ಅವರ್ ಇನ್ ಇಂಗ್ಲೀಷ್ ಇಟ್ ಬಂದು ಪಾಯಿಂಟ್ ನೀಡ್ ಆಫ್ ದಿ ಅವರ್ ಅಂತ ತುಳು ಭಾಷೆ ಇಂಜಾನ್ ಬೇರೆ ಪೊರ್ತುದ ತುರ್ತು ಜೋಗಲೆಗೆ ತುಳು ಕಲ್ಪವನ ಪೊರ್ತುದ ತುರ್ತು ಒಂದು ಸಾಲೆಡ್ ಮಾತ್ರ ಸಾಲೆಡ್ ಮಾತ್ರ ಜೋಗಲೆಗ್ಲ ಇಂಗ್ಲೀಷ್ ಮಾತ್ರ ಜೋಗಲೆಗ್ಲ ಒಂಜಿ ಸರ್ತಿ ಇರ್ಬೋದು 2 ಸರ್ತಿ ಭಾಷಣ ಮಲ್ತೇರಿನಾಂಡ ಬೊಗ ಇರೇನು ಇಲ್ಲ ಬರಬಿಡೆ ಅಂದೆ ಅಜ್ಜಿನಾಗಲ್ ತುಳು ಇರ್ ಮೂಲೆ ಬಲೆ ಎಂಗ್ಲೆ ತುಳು ಕಲ್ಪಲೆ ಎಂಕ ಒಂದು 10 ನಿಮಿಷ ಇರ್ ಎಂಚ ಪಾತಿರ್ತಾರಂದು ಗೊತ್ತೇ ಆತೀಜಿ ಕತ್ತಲ್ ಸರ್ ಓ ಕತ್ತಲ್ ಸರ್ ಇರ್ 10 ನಿಮಿಷ ಎಂಚ ಪಾತಿರ್ತಾರೆ ನಿಂಗೆ ಟೈಮ್ ಬೋತಿನೇ ಗೊತ್ತಾದ ಆತ್ ಪುರ್ಲುಡು ಪಾತಿರ್ ಕೇಂದ್ರೆಲ್ಲ ರಂಗ ಆಪುಂಡು ಮನಸ್ಸು ಉಲಾಯಿಲ ಪೋಪುಂಡು ಮನಸ್ಸು ಒಲ್ಲ ಬಾಯಿಟ್ ಮಾತ್ರ ಅವು ಇಟ್ ಇಸ್ ಗೋ ಟು ದಿ ಇಂಟೆಸ್ಟೈನ್ ಮುಟ್ಟ ಹೋಗು ದಾಯಕ ಏನು ಮನ್ಪೆ ಬೇಡ ದಟ್ ವಿಲ್ ಹ್ಯಾವ್ ಈಸ್ ಓನ್ ವೆಯ್ಟೇಜ್ ಎಂಗುಲು ಐತೆ ಯಾನು ಕೂಡ ಡೆಲ್ಲಿಡಿತ್ತೆ ಡೆಲ್ಲಿ ಕನ್ನಡ ಬತ್ತರನ್ನ ಏರಾಣವ್ರು ತಿಕ್ಕಡು ఆయన ಬೆರಿಬಿಡು ನಮ್ಮ ಈ ವಾವುಡು ಬತ್ತಿನಿ ಒಲ್ತು ಬತ್ತಿನಿ ನಿನ್ನ ಊರೋಲು ಸುರು ಕರ್ನಾಟಕ ಐದು ಪಕ್ಕ ಕಾಸರಗೋಡು ಐದು ಪಕ್ಕ ಮೂಲು ಅವಳು ఆయన ಬೆರಿಯ ಬಿಡು ಪೂಜ ತುಳು ಬಾತರನೆ ಅಮೇರಿಕ ಹೋದು ಯಾನು ತುಳು ಸಮ್ಮೇಳನ ಬೋದಿತ್ತು ಅಮೇರಿಕ ಅವಳು ಪೋನಾಗ ತುಳು ಬಾತರನೆ ಬಂಡಂದಾಂಡ ಎಂಕಲ ಇಲ್ಲರ ಮೆಗ್ಗೆ ಫಲ ಏನಿರಲ್ಲ ಜಾಸ್ತಿ ఆయన ಎಂಬರೇಜ್ ಮಲ್ಪಾಯಿಂದು ఆయన ಅನಟ್ಟಿದ್ದು ತುಳು ಬತ್ನೈತಿಕೆ ಏನು ಬಣ್ಣ ಭಾಷೆಗೆ ಆತ ಪ್ರೀತಿ ವಿಶ್ವಾಸ ಭಾಷೆದೇ ವಿಶ್ವಾಸ ಪ್ರಾರಂಭ ಆಗುದು ಇಡೀ ಪ್ರಪಂಚ ನಡಪನು ವಿಶ್ವಾಸ ಮಿತ್ತು ಇನ್ನು ವಿಶ್ವಾಸ ಇಚ್ಚಿಂದ ಪ್ರಪಂಚ ನಡಪರೆ ಸಾಧ್ಯ ಇಚ್ಚಿ ಮಾತ ಬರವಣಿಗೆ ಹಾಕೊಂಡ ವಿಶ್ವಾಸ ಪೂಡೋಡುಂದಾಂಡ ತುಳು ಭಾಷೆ ಐಕ್ ಬ್ರಿಡ್ಜ್ ಆದ ಐ ಸಂಕ ಆದ ಒಂದು ಬೇಲೆ ಮಲ್ಪಡೋದು ಬಣ್ಪುನ ಪಾತನು ಪಂಡಿದು ತುಳು ಅಕಾಡೆಮಿದಗುಲು ಒವೇ ರಾಜಕೀಯ ಪಕ್ಷದಗುಲು ಬುಪ್ಪೇ ಆಂಡ ಮಾತರಲ್ಲ ಇನ್ಕ್ಲೂಷನ್ ಮಾತನ್ನು ಸೇರೋ ಒಂದು ತುಳು ಭಾಷೆ ಪಣ್ಪುನಂಚಿನ ಈರು ಎದುರುಕೊಣೆ ಈರು ಬಂಡರು ಯಾನು ಆನೆ ಜತದ ಹೋಗ್ತೀನಿ ಐದು ಬಗ್ಗೆ ಹಂಗೆ ಏರಲ್ಲಿ ಎತ್ತಿಜೇರು ಬೇರೆ ಅಧ್ಯಕ್ಷ ಅದೇ ಹೋಗಿ ಏನು ಅದೃಷ್ಟ ಎಡ್ಡೆ ಉಂಟು ದಾಯಕ್ ಬಂಡ ಅದೃಷ್ಟ ಎಡ್ಡೆ ಉಂಡು ಅಂತ ಪಣ್ಪುನ ಜಾಸ್ತಿ ಈರ್ನ ಐಟು ಕೃಷಿ ಉಂಡು ಈ ರಾತ್ರಿ ಐಕ ಕೃಷಿ ಮಲ್ದಾರೆ ಜನಸಾಮಾನ್ಯನ ಮನಸ್ಸಿಡು ತುಳು ಅಕಾಡೆಮಿ ಕತ್ತಲ್ ಸಾರನ ಕೈಟ್ ಕೊಂಡ ಒಂದೇ ಕೊಂಜಿ ಜೀವಕಲೆ ಬರುವ ಪಣ್ಪುನಂಚಿನ ಅಭಿಮಾನದ ಮಿತ್ತು ಭರವಸೆದ ಮಿತ್ತು ಆ ಒಂದು ಜವಾಬ್ದಾರಿ ಸರ್ಕಾರ ಇದನ್ನ ಮಿತ್ತು ಕೊರ್ತುಡು ಆ ಸರ್ಕಾರದ ಜವಾಬ್ದಾರಿನ ಪತ್ತೊಂದು ಪೋಲೆ ದೊಡ್ಡ ಮಾತ ಸೇರಿನ ತುಳು ಪಾತಿರ್ನಗಳು ಭಾರಿ ಶ್ರೀಮಂತರು ಪ್ರಪಂಚ ಅವು ಕೊರ್ಪಿ ಲೆಕ್ಕ ಈ ಪರಿಸ್ಥಿತಿನ ನಿರ್ಮಾಣ ಮಾಡ್ಕೊಂಡು ಪರಿಸ್ಥಿತಿ ನಿರ್ಮಾಣ ಅನ್ನಂದಾಂಡ ಮಾತೆಲ್ಲ ಕೊರ್ರೆ ಎದುರು ಬರ್ಪೇರೆ ಬೊಕ್ಕ ಈರಿಗೆ ಐದು ದಾಲ ತೊಂದರೆ ಆವಂದು ಪಣ್ಪನ ಪಾತ್ರ ಪಂಡಿದು ಯಾನ ನೀರ್ಮಾರ್ಗ ಪ್ರಭಾಕರಕ್ಲ ಬೊಕ್ಕ ನಮ್ಮ ಕಾಪಿ ಕಾರ್ಡು ಬೊಕ್ಕ ಅಕಲ ಮಾತ ಗುರ್ಕಾರ್ನಗ್ಲಿ ಆಯ್ತಾ ಪದಾಧಿಕಾರಿಗಳ ಮಾತ ಪುದರಿ ಗುತ್ತಿಚ್ಚಿ ನೀವು ಮಾತೆಲ್ಲ ಸೇರಿದಿ ಒಂಜಿ ಪೊರ್ಲು ಗಂಟದ ಕಾರ್ಯಕ್ರಮ ಮಲ್ದಿನಕ್ಕೆ ಯಾನು ಖಂಡಿತ ಯಾನು ಬರೋಡ ಬಡ್ಚಂದು ಲಡ್ಡು ಮನಸ್ಸಿಡಿತ್ತೆ ಬರೋದು ಗುಲ್ದುಂಡ ಹೂವ ಎನ್ನ ಒಲ್ಲ ಅನ್ನೇ ಆತು ಒಂದು ಬಣ್ಪನಕ್ಕ ಎನ್ನ ಮನಸ್ಸಿಗೆ ಅನಿಸುಂಡು ಒಂದು ಶಾಸಕ ಆದ ಎನ್ನ ಜವಾಬ್ದಾರಿ ನಿಕಲ್ನ ಮೆತ್ತು ಉಂಡು ತುಳುತ ಬಗ್ಗೆಲ್ಲ ನಿಕುಲ್ತದನ್ನ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಬೆಂಬಲ ಯಾನು ಕೊರಪೆ ಎದುರು ಬರ್ಪಿನ ಅಧಿವೇಶನಡು ತುಳುತ ಬಗ್ಗೆ ಯಾನು ಪ್ರಸ್ತಾಪ ಮಲ್ತಿದ್ದು ನೆತ್ತ ಬಗ್ಗೆ ಚರ್ಚೆ ಇತ್ತು ಇಡೀ ದೇಶ ಉಡುಪುನ ತುಳು ಬೊಕ್ಕ ಪ್ರಪಂಚ ಉಡುಪುನ ತುಳು ಫಿಲ್ಮ್ ಉಪ್ಪಡು ಇನ್ನು ಫಿಲ್ಮ್ ಇಂಡಸ್ಟ್ರಿ ದಿ ಮ್ಯಾಕ್ಸಿಮಮ್ ತುಳು ಫಿಲ್ಮ್ಸ್ ಆರ್ ಕಮಿಂಗ್ ಅಪ್ ಐತ ಬಗ್ಗೆ ಬೊಕ್ಕ ಕತ್ತಲ್ ಸಾರಿಗೆ ಹೆಚ್ಚು ದೊಡ್ಡ ಕೊರಪನದ ಬಗ್ಗೆ 6 ಮೆಂಬರ್ ನಗಲಿಗೆ ಭತ್ತೆ ಕೊರಪನ ಬಗ್ಗೆ ಮಾನಸಿಕವಾದ ಮಾಸಿಕ ಸಂಬಳ ಅಗ್ಲೆಗ್ಲ ಕೊರಪನದ ಬಗ್ಗೆ ಬೊಕ್ಕ ಅಗಲೆ ಬೋಡಾಯಿನ ಫೆಸಿಲಿಟಿ ಕೊರಪನ ಬಗ್ಗೆ ಎಲ್ಲ ಯಾನು ಅಕಾಡೆಮಿದ ವಿಚಾರಡು ಎದುರು ಬರ್ಪುನಂಚಿನ ಅಧಿವೇಶನ ಏನು ಪಾತಿರುವೆ ಇರ್ನ ಬೆಂಬಲಿಗೆ ರೇಖೆ ಪಂಡ್ಲೆ ಅವನ್ನ ಪುಷ್ಟೀಕರಣ ಮಲ್ತದೆ ನಿಖಲೆಗೆ ಒಂದು ಸ್ಟ್ರೆಂಥನ್ ಮಲ್ತದೆ ನಿಖಲ್ನ ಇತೆ ಉಪ್ಪುನ ದಾದ ಅನುದಾನ ಉಂಡು ಅವನ್ ಡಬಲ್ ಮಲ್ತದೆ ಆ ರಾಜ್ಯದ 2ನೇ ಭಾಷೆ ಅದು ಘೋಷಣೆ ಮಲ್ಪರೆ ಶಾಲೆಡ್ ಭಾಷೆ ಕಲ್ಪವನ್ನ ಜೋಕ್ಲೇಕ್ ಮಾಸ್ಟರ್ಗಳೇನು ನೇಮಕ ಮಲ್ಪರೆ ಬೊಕ್ಕ ಐಕ್ ಇನ್ವಿಜಿಲೇಟರ್ಸ್ ಮಲ್ಪರೆ ಯೂನಿವರ್ಸಿಟಿ ಬೋರ್ಡ್ ಆಯ್ನಿಂಚಿನ ವ್ಯವಸ್ಥೆ ಮಲ್ಪರೆ ಎನ್ನ ಪ್ರಯತ್ನ ನಾನು ಮಲ್ಪೆ ಪಂಪುನ ಪಾತ್ರ ಪಂಡು ಮಾತು ಪುಗ್ಪೆ ಮಾತಾರೇಕ್ಲ ನಮಸ್ಕಾರ
ಇತ್ತೆ ನಿಟ್ಟೆ ಶಶಿಧರ್ ಶೆಟ್ಟಿ ಮೇರೆಗೆ ಬೂಕುದ ಮಾನಾದಿಗೆ ಮಲ್ಪಡು ಬಂದು ಸಮಿತಿದ ಗುರುಕಾರ್ಯರಾಯನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮೇರಡ ಭಿನ್ನಯ ಮಲ್ತೊಂದುಲ್ಲೆ ಸೋಲ್ಮೇಲು ಬಂದುಲೆ ಇನಿತ ಈ ಒಂಜಿ ಪೊರ್ಲ ಲೇಸದ ಅಕೇರಿದ ಹಂತೋಗು ನಮ ಎತ್ತದ ಇತ್ತೆ ಬೈದಿನಂಚಿತ್ತಿನ ಅತ್ತಂದೆ ಚಾವಡಿದ ಮತ್ತಾರ್ಮೇಡು ಬಕ್ಕ ತೀರ್ಥಾರ್ಮೇಡು ಉಪ್ಪುನ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ಪಡುಂದು ಸಮಿತಿದ ಗುರುಕಾರ್ಯರಾಯನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮೇರಡ ಭಿನ್ನಯ ಮಲ್ತೊಂದುಲ್ಲೆ ಜಂಟಿ ಸಹಯೋಗಗಳು ಇನಿ ವಿದ್ಯಾರ್ಥಿಲಿನ ಕಡೀರ್ದ ತುಳು ಉಚ್ಚಯದ ಸಮಾಪನ ಕಾರ್ಯಕ್ರಮದ ಈ ಪೊರ್ತುಡು ಇಂಕಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆದೀದು ಬೈದಿನ ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರಾಯನ ಐವನ್ ಡಿಸೋಜರ್ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾಯನ ದಯಾನಂದ್ ಕತ್ತಲ್ ಸಾರ್ ಬಾರಿ ತುಳು ಭಾಷೆದ ಮಿತ್ತ ಅಭಿಮಾನಡು ಪಾತೇರಿಯರು ಯಾನ್ ಈ ಪೊರ್ತುಡು ರಡ್ಡು ಗುರುಕಾರನ ಕಡಲ ಭಿನ್ನ ಮಲ್ಪೊಂದು ಅದಪಡ ಇನಿ ಯೂನಿವರ್ಸಿಟಿ MA ತುಳು ಆರಂಭ ಆತಡು ಅಂಚನೆ ಪದವಿ ಮಟ್ಟಡು ರಡ್ಡನೇ ಭಾಷೆ ಆದಿತ್ತು ಅವಕಾಶ ಮಂಗಳೂರು ಯೂನಿವರ್ಸಿಟಿ ಮಲ್ತು ಕೊರ್ತುಡು ಇನಿ ಒಂಜಿ ಕೊರತೆ ಉಂಡು SLC ಇಡ್ಲ ನಮ್ಮ ತುಳು ಭಾಷೆನ ಕಲ್ಪಾರ ಅವಕಾಶ ಉಂಡು ಇನಿ PUC ಮಟ್ಟದ ತುಳು ಭಾಷೆ ಮುಜನೆ ರಡ್ಡನೇ ಭಾಷೆ ಅದು ಕಲ್ಪರೆ ಅವಕಾಶ ಮಲ್ಪರೆ ಈ ನಮ್ಮ ಕ್ರಮದ ತೊಂದ ತುಳು ಭಾಷೆಗೆ ಐತ ಬಗ್ಗೆ ತೀರ್ಮಾನ ಕರ್ನಾಟಕ ರಾಜ್ಯ ಸರ್ಕಾರ ದೆತೊಂದು ಐತ ಮುಂದಾಲಿಕೆ ಅದು ಅವೇನು ನನಲಾತ ಈ ಬರ್ಪಿನ ವರ್ಷಡು ಅವು ಜಾರಿಗೆ ಬರ್ರೆ ದಯಮಲ್ತ್ ಕತ್ತಲ್ ಸಾರ್ಲ ದಯಾನಂದ್ ಕತ್ತಲ್ ಸಾರ್ಲ ಐವನ್ ಡಿಸೋಜರ್ಲ ಪ್ರಯತ್ನ ಬರೋಡು ಇತ್ತೆ ದಯಾನಂದ್ ಕತ್ತಲ್ ಸಾರ್ ಬಂದರೆ ಏಪ್ರಿಲ್ ದಂಚಿ ಅವು ಜಾರಿಗೆ ಬರ್ಕೊಂಡು ಭಾರಿ ಸಂತೋಷದ ವಿಷಯ ಅವಾಗ ನಮ್ಮ ಎಲಿಮೆಂಟರಿ ಹಿಡ್ದ ಸ್ನಾತಕೋತ್ತರ ವಿಷಯ ತರಗತಿ ಮುಟ್ಟ ತುಳು ಭಾಷೆಡ ಕಲ್ಪಾಯ ಲೆಕ್ಕ ಅನ್ವಲ್ಪಣ ಅವಕಾಶ ಆಪಣು ಪಂಪಿನ ಒಂಜಿ ಮಾಮಲ್ಲ ಸಾಧನೆ ಅವು ನಂಗೆ ತುಳುವರಿಗೆ ಮಾತ್ರ ಪೆರ್ಮೆ ಕೊರ್ಪಿನ ಈ ಸಂದರ್ಭಡು ಈ ನಮ್ಮ ತುಳು ಪರಿಷತ್ ಪಕ್ಕ ಕುಡ್ಲ ಯೂನಿವರ್ಸಿಟಿದ ಅಭಿಮಾನುಡು ಈ ಕಾರ್ಯಕ್ರಮಕ್ಕೂ ಬೈದಿನ ಕರ್ನಾಟಕ ಸರ್ಕಾರದ MLC ಆಯ್ನ ಶ್ರೀ ಐವಾನ್ ಡಿಸೋಜರಿಗೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾಯನ ದಯಾನಂದ್ ಕತ್ತಲ್ ಸಾರ್ ಮೇರೆಗೆ ಎಂಕಲು ತುಳು ಪರಿಷತ್ ಪಕ್ಕ ಕುಡ್ಲ ಯೂನಿವರ್ಸಿಟಿದ ಪರವಾದ ಸೋಲೈತ್ತು ಸೊಲ್ಮ ಸಂದಾವ ಇನಿ ಈ ಕಾರ್ಯಕ್ರಮದ ಲೇಸಿನ ಪೊರ್ಲು ಮಲ್ತುಕೊರ್ರೆ ನಂಗೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸ್ಯಾರೆ ಭಾರಿ ಪೊರ್ಲಗಂಟೆಡ್ ಈ ಕಾರ್ಯಕ್ರಮ ನಿರ್ವಹಿಸಿನ ಅನನ್ಯ ಜೀವನ್ ಉಳ್ಳಾಲ್ ಅಂಚನೆ ಆಶೀಶ್ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪರೆ ಅನುವು ಮಲ್ತು ಕೊಡ್ತೀನ ಆಶೀಷ್ಗೆ ಅಂಚನೆ ಹರ್ಷಿತ್ಗೆ ಅಂಚನೆ ಮಸ್ತ್ ಭಿನ್ನರು ವಿದ್ಯಾರ್ಥಿ ಜೋಕುಲು ಈ ಕಾರ್ಯಕ್ರಮ ಬರ್ತದ ಈ ಕಾರ್ಯಕ್ರಮದ ಪಾಲ್ಪಡುತ್ತೀರು ಅಕ್ಕಲೆಗ್ಲ ಎಂಕಲ ಸೋಲೈತು ಸ್ವಲ್ಪ ಸಂದಾವ ಎಂಕಲ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊಡ್ತೀರಾ ಸಹಕಾರ ಕೊಡ್ತೀರ ಮಾತರಿಗಲ ಈ ಸಂದರ್ಭಡು ಸೋಲೈತು ಸ್ವಲ್ಪ ಸಂದವ ಒಂದು ಮೂಲ ಮಾಧ್ಯಮ ಮಿತ್ರರು ಉಳ್ಳೇರು ಬೆದವೆ ಇಂಕ ಕಾರ್ಯಕ್ರಮ ಬೆದವೇತೆ ಪತ್ರಿಕೆಡ್ ಅಂಚನೆ ಬೆದವೇತೆ ಚಾನಲ್ ಪ್ರಸಾರ ಮಲ್ತಿನ ಅಕ್ಲೆಗ್ಲ ಯಾನು ಸೋಲೈತು ಸ್ವಲ್ಪ ಸಂದವೆ ಎಂಕಲ ಸಾಹಿತ್ಯ ಪರಿಷದ ಪದಾಧಿಕಾರಿಗಳು ಮಕ್ಕಳು ಕರಿನ 3-4 ತಿಂಗಳು ನಿಜ ಮಸ್ತ್ ಬೇನೆ ಬೆಂತೇರು ಅಕ್ಲೆಗ್ಲ ಈ ಸಂದರ್ಭಡು ಯಾನು ಸೋಲೈತು ಸ್ವಲ್ಪ ಸಂದಾವೆ ಈ ಕಾರ್ಯಕ್ರಮ ಒಂದು ಯಶಸ್ವಿ ಕಾರ್ಯಕ್ರಮ ಆತನು ಆಯ್ತ ಕಾರಣೀಭೂತರು ನಿಖಲು ಅಂಚಾದ ಮಾತೆರೆಗಳ ಒಂದೇ ಪಾತ್ರಡು ಸೋಲೈತು ಸ್ವಲ್ಪ ಸಂದವುದು ಈ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿದೀಪ ಜೈ ಹಿಂದ್ ಜೈ ಕರ್ನಾಟಕ.